ಹಾಯ್ ಮಾತೆರೆಗಳ ನಮಸ್ಕಾರ ಎನ್ನ ರಾಮ್ದೀಪ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಸ್ವಾಗತ. ಯಾನಿತ್ತೆ ಬಜಿಲ್ದ ರೆಸಿಪಿ ತೋಜ ಪವಂದುಲ್ಲೆ. 1/4 ಕಿಲೋ ಬಜಿಲ್ದೆ ತೊಂದೆ ಒಗ್ಗರಣೆಗೆ ಬೋಡಾದ ಸಾಸಿಮೆದೆ ತೊಂದೆ 1 ಚಮಚ, 1 ಚಮಚ ಜೀರ್ದಿರಿ, 4 ಘಾಟಿ ಮುಂಚಿದೆ ತೊಂದೆ, 5 ಎಸಲು ಬೇವರ್ ಸೊಪ್ಪುದೆ ತೊಂದೆ, ಅರ್ಧ ಚಮಚದಾತು ಮಂಜೋಲ್ದೆ ತೊಂದೆ, 1 ಕಂಡೆ ನೀರುಳ್ಳಿ ತುಂಡು ಮಲ್ತು ದೀತೆ 3 ದೀತೆ, ಬೊಕ್ಕ ರುಚಿಗೆ ಬೋಡಾಯಿನಾತು ಬೆಲ್ಲದೆ ತೊಲ್ಲೆ, 1 ಚಿಟಿಕೆ ಉಪ್ಪು ದೀತೆ, 1 ಚಮಚ ಸಕ್ಕರೆ ದೀತೆ. ನಿಕ್ಕುಲು ಬೆಲ್ಲ ಪಾಡ್ದು ಕೂಡ ಸಕ್ಕರೆ ದಾಯಿ ಬಂದು ಕೇನರು ಪಂಡ ಸಕ್ಕರೆ ಪಾಡ್ನ ನಿಕ್ಲಿಗವು ಬಜಿಲು ಕೂಡಲ ಟೇಸ್ಟ್ ಬರ್ಪುಂತುಲೆ ಐಕೋಸ್ಕರ. 1 ಗಡಿ ತಾರ ಇದೆ ತೊಂದೆ. ಗ್ಯಾಸ್ ಆನ್ ಮಲ್ತದೆ ಯಾನು ಬನಲೆ ದೀಯೆ. ಇತೈಕೊಂಜಿ 2 ಚಮಚದಾತು ಎಣ್ಣೆ ಪಾಡೋದಿಲ್ಲ. ಎಣ್ಣೆ ಲಾಯ್ಕ್ ಕಾಯಿನ್ ತೂಲೆ ಇತ್ತು ಎಣ್ಣೆ ಕಾಯಿನಾಗ ಸಾಸಿವೆ ಪಾಡೋದಿಲ್ಲ. ಜೀರಿಗೆ, ಅಂಚೆನೈತೆ ಮುಂಚಿಲ ಮಂಜಾಲ ಪುಡಿಲ ಶೋಕು ಫ್ರೈ ಮಾಡ್ತೇನೆ. ದಿನ ತೆರೀತದು ಬೇತೆ ಬಾಚನ ಪಾಡೋದಿಲ್ಲ ತಲೆ. ಇದೇನು ಶೋಕು ಪುಡಿ ಮಾಡ್ತಲೆ. ಶೋಕು ಪುಡಿ ಅಂತಲೇ ನಿಂದುತ್ತೆ ನಿಕ್ಕತೆ ರೆಡಿ ಮಲ್ತು ದೀತೀನಿ ಏನು ಪೂರ ನಿಕ್ಕ ಪಾಡೋಂಗ. ಶೋಕು ನೀನು ಮಿಕ್ಸ್ ಮಾಡ್ತಾ ಬೇರೆ ರೀತಿನ ತಾರಾಯಿ ಪಾಡ್ಗ ಎಲ್ಲ ಶೋಕು ಮಿಕ್ಸ್ ಮಾಡ್ತೀನಿ. ಸೋಕ್ ಮಿಕ್ಸ್ ಅಂತೋಲೆ ಇತನೆಕ್ ಬಜಿಲ್ ಪಾಡ್ಗ ಸೋಕು ಮಿಕ್ಸ್ ಮಲ್ಪುಲೆ. ಸ್ಪೆಷಲ್ ಬಜಿಲ್ ರೆಡಿ ಆಂಡು ತೂಲೆ ನಿಕುಲ್ಲ ಈ ರೆಸಿಪಿನ ಟ್ರೈ ಮನ್ಪುಲೆ. ನಿಕ್ಲೆಗೆ ಈ ಎನ್ನ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪಡೆ. ಥ್ಯಾಂಕ್ ಯು ಆಲ್.